ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 16/10/22 ಪ್ರಾತಃ ಮುರಳಿ ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಗುಲು ಆತ್ಮೀಯ ಸಂಪಾದನೆಡು ಮಸ್ತ್ ಗಮನನು ಕೊರಡಾಪನು ತರತಮಿತ್ತು ವಿಕರ್ಮದ ಪುದೆ ಮಸ್ತ್ ಉಂಡು ఆయన ಹೇಳಿದವರ ಸಮಯನು ವ್ಯರ್ಥ ಮಲ್ಪೆರಬಲ್ಲಿ. ಪ್ರಶ್ನೆ: ವಾ ಜೋಕುಲ್ನ ಗಮನ ಆತ್ಮೀಯ ಸಂಪಾದನೆಡು ಉಪ್ಪುಂಡು ಅಕಲ್ನ ಲಕ್ಷಣದಾದುಂಡು. ಉತ್ತರ: ಅಕುಲು ಏಪಲ ಬೊರ್ಚಾಂದಿನ ಪಾತೆರುಡು ತನ್ನ ಸಮಯನು ಹಾಳು ಮಲ್ಪುಜೆರು. ಶರೀರ ನಿರ್ವಹಣೆಯನ್ನು ಮಲ್ತೊಂದಿತ್ತಂಡಲ ಸಹ ಆತ್ಮೀಯ ಸಂಪಾದನೆಯನ್ನು ಮಲ್ತೊಂದುಪ್ಪೇರು. ಬೊಲ್ಪುಗು ಲಕದು ಮಸ್ತ್ ಪ್ರೀತಿಡು ಬಾಬನು ನೆನಪು ಮಲ್ಪೇರು. ನೆನಪುಡು ಆತ್ಮ ರಾವೊಂದುಪ್ಪುಂಡು. ರಡ್ಡು: ಅಕುಲು ಬಾಬನ ಸಮಾನ ದಯಾ ಹೃದಯೇ ಅದು ತಮ್ಮ ಮಿತ್ತು ಬೊಕ್ಕ ಸರ್ವೇರ್ನಲ ಮಿತ್ತು ಮಾತೆರ್ನಲ ಮಿತ್ತು ದಯೆ ತೊಜ್ಪೇರು. ಮಾತೆರೆಗ್ಲ ಬಾಬನ ಪರಿಚಯನು ಕೊರ್ಪೇರು. ಗೀತೆ ಈರೆ ಅಪ್ಪಮ್ಮ ದುಲ್ಲರು. ಓಂ ಶಾಂತಿ. ಗೀತೆಡು ಅಪ್ಪ ಅಮ್ಮನ ಮಹಿಮೆನಿ ಕೇಂಡರು. ಎಂಚ ಇಲ್ಲಲು ಜೋಕುಲು ಉಪ್ಪೆರು ಪಂದಿತ್ತಂಡ ಅಪ್ಪ ಅಮ್ಮ ತಾತ ಉಪ್ಪೆರತ್ತೆ. ಬಾಬನ ಮೂಲಕ ತಾತದ ಆಸ್ತಿ ತಿಕ್ಕುನು. ದೇಪಂಡ ತಾತನ ಆಸ್ತಿ ಹಿರಿಯರ್ನ ಆಸ್ತಿ ಆದುಂಡು. ಬೇರು ಮಾತೆರ್ದಲ ಹಿರಿಯ ಆದುಳ್ಳೇರು. ಪ್ರಪಂಚದಕ್ಲೆಗ ಅಂಡಲ ಗೊತ್ತಿಚ್ಚಿ ಜೋಕ್ಲೆಗ್ ತೆರಿದುಂಡು. ನಿಕುಲೆ ಮಾತಾಪಿತ ಈ ಪಾತೆರ ತಾತಗ ಪನ್ಪುನ ಶಬ್ದವಾದುಂಡು. ಐನೆರ್ದವರ ಆರ್ನ ಪರಿಚಯನು ಕೊರ್ಲೆ. ಸಮ್ಮುಖಡು ಪಡು ಅತ್ತಂಡ ಚಿತ್ರದ ಮೂಲಕವಾಡು ಪ್ರೊಜೆಕ್ಟರ್ದ ಮೂಲಕವಾಡು ತಾತನ ಪರಿಚಯನು ಕೊರಡು. ಮಸ್ತ್ ಅವಶ್ಯಕತೆ ಉಂಡು ತಾತನ ಪರಿಚಯ ಕೊರ್ಪುನ. ಶರೀರದ ತಾತ ಸಾಕಾರುಡು ಉಳ್ಳೇರು. ಇತ್ತೆ ನಿಕುಲ್ನ ಬುದ್ಧಿಡು ಸುರುಕು ಏರು ಬರ್ತೆರು. ನಿಕುಲು ಭಲೆ ಪ್ರೊಜೆಕ್ಟರ್ದ ಮೂಲಕ ತೆರಿಪದು ಕೊರ್ಲೆ. ಐನ್ ಸಹ ಒಂಜಿ ಐನೆರ್ದು ಬೊಕ್ಕ ಒಂಜಿ ಚಿತ್ರವನ್ನು ತೋಜ್ಪಲೆ. ಸುರುಕು ಪರಂಪಿತ ಪರಮಾತ್ಮನ ತಿಳುವಳಿಕೆನು ಕೊರಡಾಪುಂಡು. ಪರಂಪಿತ ಪರಮಾತ್ಮನ ಜೊತೆ ನಿಕುಲ್ನ ಸಂಬಂಧದಾದ ಬೊಕ್ಕ ಪ್ರಜಾಪಿತ ಬ್ರಹ್ಮನ ಜೊತೆ ದಾದ ಸಂಬಂಧ. ಸುರುಕು ಶಿವನ ಚಿತ್ರವನ್ನು ತೋಜ್ಪಲೆ. ಬೊಕ್ಕ ಪ್ರದರ್ಶನಡು ಒಯ್ನ್ ತೆರಿಪವರು ಅತ್ತಂಡ ಮ್ಯಾಗ್ಝಿನ್ ಓವ್ ಮಲ್ಪರೋ ಬರಹದ ಮೂಲಕ ಸುರುಕು ಪರಿಚಯನ ಕೊರ್ಲೆ. ಗೀತೆಡು ಭಗವಾನ್ ವಾಚ ಅಂದು ಬರೆಲೆ. ಐನೆರ್ದವರ ಸುರುಕು ಭಗವಂತನ ಪರಿಚಯ ಕೊರಡಾಪುಂಡು. ನಿಕುಲ್ನ ಮಾತೆರ್ನಲ ಬುದ್ಧಿ ಮಿತ್ತುಂಡು. ಮಾತೆರ್ದುಲ ಶ್ರೇಷ್ಠ ಪರಂಪಿತ ನಿರಾಕಾರ ಶಿವ ಅಪ್ಪ ಆದುಲ್ಲೇರು. ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಐತಮಿತ್ತು ಮೂಲು ಬತ್ತಂಡ ಎಂಚ ಇಲ್ಲಲು ಮಾತಾಪಿತ ಬೊಕ್ಕ ತಾತ ಕುಲ್ವೇರು. ಅಕುಲು ಮಾತೆರ್ಲ ಹದ್ದದಕುಲು ಆದುಲ್ಲೇರು. ಬೇರು ಬೇಹದ್ದದ ಆರಾದುಲ್ಲೇರು. ಚಿತ್ರ ಸಹಿತವಾದ ಲೇಖನ ಉಪ್ಪಾಡು. ವ್ಯತ್ಯಾಸನು ಸಹ ತೆರಿಪಲೆ. ಮಸ್ತ್ ಮನುಷ್ಯರು ಹಠಯೋಗನು ಕಲ್ಪೊಂದು ಬೈದೇರು. ಒರಿ ಪರಮಾತ್ಮನ ರಾಜಯೋಗನು ಕಲ್ಪವೇರು. ಒರಿ ಪರಮಾತ್ಮೆ ರಾಜಯೋಗನು ಕಲ್ಪವೇರು. ಇದರ್ದು ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕುಂಡು. ಮುಲ್ಪ ಒರಿಯೇ ಪರಂಪಿತ ಪರಮಾತ್ಮ ಶಿವ ಭಗವಾನ್ ವಾಚವಾದುಂಡು. ಎಂಚ ಲೌಕಿಕ ಅಪ್ಪ ಅಮ್ಮ ತಾತ ಜೋಕುಲ್ನ ಬುದ್ಧಿಡು ನೆನಪು ಬರ್ಪೆರು. ಮೂಲ ಸಹ ನಿಕುಲ್ನ ಬುದ್ಧಿಡು ಕಲ್ಪದ ವಿರೋಧ ಲೆಕ್ಕನೆ ಉಂಡು. ಬೇರು ಪಾರಲೌಕಿಕವಾದೆಲ್ಲರು ಅವು ಲೌಕಿಕವಾದುಂಡು. ಬೇರು ಶಿವಬಾಬಾ ಆದುಲ್ಲೇರು ಪನ್ಪುನ ನಿಶ್ಚಯ ನಿಕುಲಿಗುಂಡು. ನಮ್ಮ ಅಪ್ಪ ಆದುಲ್ಲೇರು. ಐನೆರ್ದವರ ಅರೆನು ನಮ್ಮ ನೆನಪು ಮಲ್ಪಡಾಪುಂಡು. ಅಂಡ ಜೋಕುಲು ಮರತು ಬಿಡ್ಪೇರು. ಸಮಯನು ಮಸ್ತ್ ವ್ಯರ್ಥ ಮಲ್ಪೇರು. ಸಮಯನು ವ್ಯರ್ಥ ಮಲ್ಪೆರ ಬಲ್ಲಿ ದೇಪಂಡ ವಿಕರ್ಮದ ಪುದೆ ತರೆತ ಮಿತ್ತು ಮಸ್ತ್ ಉಂಡು. ಆತ್ಮನ ಮಿತ್ತು ತುಕ್ಕು ಬತ್ತದುಂಡು ಪಂಡ ಮಣ್ಣು ಬತ್ತದುಂಡು ಡಸ್ಟ್ ಬತ್ತದುಂಡು. ಐನೆರ್ದವರ ಪರಂಪಿತ ಪರಮಾತ್ಮ ಏರು ಇಂದೆತ ಬಗ್ಗೆ ಬರಲಿ. ಪರಮಾತ್ಮನ ಚಿತ್ರ ಬೊಕ್ಕ ಶ್ರೀಕೃಷ್ಣನ ಚಿತ್ರದ ಬಗ್ಗೆ ಕೂಡ ತಿರುಪದು ಕೊರಲಿ. ಸ್ವರ್ಗ ಬೊಕ್ಕ ನರಕದ ಗೋಳ ಮಸ್ತ್ ಎಡ್ಡೆ ಅದು ಪ್ರಸಿದ್ಧವಾದುಂಡು. ನರಕದ ಗೋಳದ ಮಿತ್ತಿಂದು ರಾವಣನ ರಾಜ್ಯ ಭ್ರಷ್ಟಾಚಾರಿ ಜಗತ್ತು ಬೊಕ್ಕ ಸ್ವರ್ಗದ ಗೋಳದ ಮಿತ್ತು ಇಂದು ಶ್ರೇಷ್ಠಾಚಾರಿ ಜಗತ್ತು ಅಂದು ಬರೆಯಬಿಡಪುಂಡು. ಬೊಕ್ಕ ಸ್ವರ್ಗ ಈತು ಸಮಯ ಎಪ್ಪುಂಡು ನರಕ ಈತು ಸಮಯ ಎಪ್ಪುಂಡು ಬಂದು ಬರೆಯಬಿಡಪುಂಡು. ಏರುಣ ಕಲೆ ಜಪ್ಪುನ ಕಲೆಯಲ್ಲ ಸಹ ತೂದು ದೇಪಂಡ ಜಪ್ಪುನ ಕಲೆಟ್ 5,000 ವರ್ಷ ಬೊಕ್ಕ ಏರುಣ ಕಲೆ ಒಂಜಿ ಸೆಕೆಂಡ್ ಐನೆರ್ದವರ ಜಂಪ್ ಮಲ್ಪೊಲಿ. ಈ ಮುಖ್ಯವಾಯಿನ ಪಾತೆರ ತಿರುಪದು ಕೊರಡಾಪುಂಡು. ಬೊಕ್ಕ ವಿರಾಟ ರೂಪ
ಒಯ್ಟು ಬ್ರಾಹ್ಮಣನ ಶಿಕೆ ಈಶ್ವರ್ಯ ಸಂಪ್ರದಾಯವಾದುಂಡು. ಬ್ರಹ್ಮನ ಮೂಲಕ ರಚನೆ ಅದು ನಿಖಿಲ್ನ ಬ್ರಾಹ್ಮಣ ಕುಲ ಪ್ರಸಿದ್ಧವಾದುಂಡು, ಸರ್ವೋತ್ತಮವಾದುಂಡು. ಮಾತೆರೆಗಲ ತೆರಿಪದು ಕೊರ್ರೆ ಈ ಚಿತ್ರ ಮಸ್ತ್ ಎಡ್ಡಾದುಂಡು. ವೆರೈಟಿ ಧರ್ಮದ ಬ್ರಕ್ಷಲ ಮಸ್ತ್ ಎಡ್ಡುಂಡು. ಜೋಕುಲು ಸ್ವದರ್ಶನ ಚಕ್ರಧಾರಿ ಆದು ಪೊಡಪು ಐನದವರ ಅವು ಎಂಚ ತಿರುಗುಂಡು ಬಂದು ಚಕ್ರದ ಜಾನುಲ ಕೊರಡಾಪುಂಡು. ಬಾಬಾ ಧಾರಣೆಗಾದ ಮುಖ್ಯ ಸಾರಣ ಪೇರು ಮಧುರಾತಿ ಮಧುರ ಕಳೆದು ಪೋದು ಕೂಡ ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ, ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸ್ವದರ್ಶನ ಚಕ್ರಧಾರಿ ಆವಡಾಪಂಡು. ನಮ್ಮ ಬ್ರಾಹ್ಮಣರು ಶಿಕೆ ಸಮಾನರು, ಶಿಕೆ ಪಂಡ ಜುಟ್ಟುಗು ಸಮಾನರು. ಈಶ್ವರ್ಯ ಸಂಪ್ರದಾಯದಕುಲು ಈ ನಶೆಪ್ಪೊಡು ಇಂಗುಲು ಈಶ್ವರನ ಸಂಪ್ರದಾಯದಕುಲು ಪನ್ಪುನ ನಶೆನ ಮಾಡಪ್ಪೊಡು. ರಡ್ಡು ನಿಖಿಲ್ನ ಸಮಯನು ಬಾಬನ ನೆನಪುಡು ಸಫಲ ಮಲ್ಪಡಾಪುಂಡು ಪಂಡ ಇಡೀ ದಿನ ಎತ್ತೋ ಸಮಯ ತಿಕ್ಕೊಂಡು ಐನು ವ್ಯರ್ಥವಾದ ಕಳೆವನು ಹೇಳಿದವರ ಆ ಬಾಬನ ನೆನಪುಡಿತ್ತಂಡ ಅವು ಸಫಲ ಒಂದು ಹೋಗ್ಕೊಂಡು ಈಶ್ವರ್ಯ ಸೇವೆಡು ತತ್ಪರಾದು ಪೋಡು ಪಂಡ ಬಾಬನ ಸೇವೆ ಮಲ್ತೊಂದೆಪ್ಪೋಡು. ಎನಿ ಟೈಮ್ ಮನಸ್ಸುಡು ಬುದ್ಧಿಡು ಅತ್ತಂಡ ವಾಚುಡು ಅತ್ತಂಡ ತನುಟ್ಟು ಪಂಡ ಶಾರೀರಿಕವಾದ ಸೇವೆ ಹಾಕೊಂಡು ಬಕ ಮನಸ್ಸುಡು ಮಾನಸಿಕವಾದ ನಮ್ಮ ಓಡ್ಲ ಪಿದೈ ಪ್ಯಾರ ಆಪುಜಿ ಪಂಡಿತ್ತಂಡ ಇಲ್ಲದ ಉಲೈಡೆ ಮನಸ್ಸುಡು ಸೇವೆ ಮಲ್ಪೋಲಿ ಮನಸ ಸೇವೆ ಬಕ ವಾಚ ಪಿದೈಡು ಪಂಡ ಬಾಯ್ದ ಮೂಲಕಲ ಜ್ಞಾನ ಕೊರಲಿ. ಬಾಬನ ಮಿತ್ತು ಸಂಪೂರ್ಣ ಬಲಿಹಾರಿ ಅವಡಾಪುಂಡು ವರದಾನ. ಏಕರಸ ಸ್ಥಿತಿದ ಆಸನದ ಮಿತ್ತು ಮನಸ್ಸು ಬುದ್ಧಿನ ಕುಲ್ಲವನಂಚಿನ ಸತ್ಯ ತಪಸ್ವಿ ಭವ. ತಪಸ್ವಿ ಸದಾ ಆಸನಧಾರಿಯಾದುಪ್ಪೇರು ಪಂಡ ತಪಸ್ಸು ಕುಲ್ಲುನ ಗದ ದಪ್ಪೇರು ಅಕಲು ಕುಲೋ ಒಂದೇ ತಪಸ್ಸು ಮಲ್ಪೇರು ಅಕಲ್ನ ಆಸನವನ್ನು ಚೇಂಜ್ ಮಲ್ಪುಜೇರು. ಅಂಚೆನೆ ತಪಸ್ವಿ ಪಂಡ ಆಸನಧಾರಿಯಾದುಪ್ಪೇರು ಪಂಡ ನಮ್ಮ ವಾ ಆಸನಡು ಕುಲ್ದ ಬ್ರುಕುಟಿ ಪನ್ಪನ ಆಸನಡು ಕುಲ್ದ ಅಕುಲು ಒವ್ವಾಂಡಲ ಒಂಜಿ ಆಸನದ ಮಿತ್ತು ಕುಲ್ಲುದು ತಪಸ್ಸನ್ನು ಮಲ್ಪೇರು. ನಿಕುಲು ತಪಸ್ವಿ ಜೋಕುಲ್ನ ಆಸನವಾದೊಂದು ಏಕರಸ ಸ್ಥಿತಿ ಪಂಡ ಒಂಜೇ ರಸ ಪಂಡ ಆತ್ಮತ ಸ್ಥಿತಿ ಬಾಬನ ಸ್ಥಿತಿ. ಪರಿಸ್ಥ ಸ್ಥಿತಿ ಪಂಡ ಪರಿಸ್ಥೆ ಈ ಶರೀರದ ಭಿನ್ನಾಯಿನಂಚಿನ ಸ್ಥಿತಿ. ದ್ವಿ ಶ್ರೇಷ್ಠ ಸ್ಥಿತಿದ ಆಸನದ ಮಿತ್ತು ಸ್ಥಿತ ಆದ ತಪಸ್ಸು ಮಲ್ಪಲೆ. ಎಂಚ ಸ್ಥೂಲ ಆಸನದ ಮಿತ್ತು ಶರೀರ ಕುಲ್ಲುಂಡು ಅಂಚೆನೆ ಅವೇ ರೀತಿ ಶ್ರೇಷ್ಠ ಸ್ಥಿತಿದ ಆಸನದ ಮಿತ್ತು ಮನಸ್ಸು ಬುದ್ಧಿನ ಕುಲ್ಲಲಿ. ಬೊಕ್ಕ ಏತು ಸಮಯ ಬೋಡು ಏಪ ಬೋಡು ಆಸನದ ಮಿತ್ತು ಕುಲ್ಲುಲೆ. ಈ ಸಮಯ ಶ್ರೇಷ್ಠ ಸ್ಥಿತಿತ ಆಸನದ ಮಿತ್ತು ಕುಲ್ಲವನಕ್ಲಿಗೆ ಭವಿಷ್ಯಡು ರಾಜ್ಯದ ಸಿಂಹಾಸನ ಪ್ರಾಪ್ತಿಯಾಪುಂಡು. ಸ್ಲೋಗನ್ ಬೇತಕ್ನ ವಿಚಾರನು ತನ್ನ ವಿಚಾರದ ಜೊತೆಟು ಸೇರ್ಸದು ಮಾತೆರೆಗಲ ಸನ್ಮಾನ ಕೊರ್ಪುನೆ ಮಾನನೀಯರ ಪುನ ಪಂಡ ಗೌರವ ಕೊರ್ಪುನ ಸಾಧನವಾದುಂಡು. ಅಚ್ಚ ಓಂ ಶಾಂತಿ.